Hi guys, welcome back to our YouTube channel. ಯಾನ್ ನಿಕಲ್ನ host. ಇನಿ ಯಾನ್ ನಿಕ್ಲೆ ವಾ ವಿಡಿಯೋ ಕನೈದೆ ಪಂಡ ಅನದ ಮನಸ್ಸುಲ நிறைய ಕಷ್ಟ. ಇದಲ್ಲ, ಇದಲ್ಲ ಅದು. ஹேய், உன்னத்தான் உன்னத்தான். மனசுல நீ என் ಇದು ಇದು ಆಕ್ಚುಲಿ ಚೆನ್ನಾಗಿರೋದು. ವಿದ್ಯಾರ್ಥಿ ವಿದ್ಯಾರ್ಥಿನಿಯರೇ, ವೇದಿಕೆಯ ಮೇಲೆ ಕುಳಿತಿರ್ತಕ್ಕಂಥ ಗಣ್ಯರೇ, ಏಯ್ ಏಯ್, ಯಾರಲ್ಲಿ ಪ್ಲೀಸ್ ಸಮಾಧಾನ, ಸೈಲೆನ್ಸ್. ನಿಮ್ಮ ಹತ್ರನೂ ಬರ್ತೀನಿ. ಇದನ್ನ ಶೇರ್ ಮಾಡಿ, ಲೈಕ್ ಮಾಡಿ, subscribe, subscribe. Subscribes, subscribes. ಕೆಂಪು ಬಟನ್ ಅನ್ನು ಒತ್ತಿ, ಕೆಳಗಿನ ಗಂಟೆಯನ್ನ ಬಾರಿಸಿ. ಇನಿ ನಮ್ಮ ಏರ್ನ ವಿಡಿಯೋ ತೂಯರುಲ್ಲ ಪಂಡಂದ ಕ್ಯೂಟಿ ರಾಧಾ ಕ್ಯೂಟಿ. ನಿಕಲ್ ತೂದಿಪ್ಪಾರು ಕೆಲವೊಂಜಿ ಮೀಮ್ಸ್ ಅತ್ತಂಡ ಕೆಲವೊಂಜಿ ಐಕೆಂಜ ಅನ್ಪೇರು, ಕೆಲವೊಂಜಿ ಟ್ರೋಲ್ಸ್ ವೇಚಿನಕ್ಲೆಂಟ್ ಪೂರ ತೂದಿಪ್ಪಾರು. ಅಕಲು ಆ ಟೆಂಪ್ಲೇಟ್ ಯೂಸ್ ಮಂತುನ ಒಂಜಿ ಇನ್ಸ್ಟಾಗ್ರಾಮ್ ಪೇಜ್ ಇನಿ ಅಕುಲು ಎಕ್ಸ್ಪ್ಲೋರ್ ಮನ್ಪಾರಲ್ಲ. ತೂಕ, ವಿಡಿಯೋ ಅಂಚ ಆಪುಂಡು ತೂಕ. నువ్వు కావాలయ్యా, నువ్వు కావాలి. ಅಲ್ಲ, ನಿನ್ನ ಮಾಬಲೆ ನಾಗವಲ್ಲಿ ಅದ ಅಬತರ ಕಟ್ಟುನ ಪೊರ್ಲುದುಲಗೆ. వా, నువ్వు కావాలయ్యా, నువ్వు కావాలి. ನಿಕ್ಲೆಗ್ ಒರಿ ಒರಿ ವಾವಾನವನೆ ಪೂರ ಮೋಟಿವೇಶನ್ ಕೊರ್ಪುನೇನ್ ಪೂರ ತೂದಿಪ್ಪಾರು ನಿಕ್ಲು. ಆಂಡ ಎಂಕಲ್ನ ಒಂಜಿ ಮೇರು ವಾನವನೆದ ಒಂಜಿ ಮೋಟಿವೇಶನ್ ಕೊರ್ಪೇರು ಉಂದುಲಿ. ಅರ್ಥ ಆಯಿನಕ್ಲು ತಿರ್ತ್ ಕಮೆಂಟ್ ಮನ್ಪುಲೆ. ಒಂದು ಮೋಟಿವೇಶನ್ ಲೆಜೆಂಡ್ ಅಕ್ಲೆ ಮಾತ್ರ ಅರ್ಥ ಆಪುನ. மொத தடவை பண்ணும்போது ரத்தம் வரதான் செய்யும். மொத தடவை பண்ணும்போது ரத்தம் வரதான் செய்யும். எனக்கு தான் ரத்தம் வந்துச்சுதோ இந்த இடத்துல. எனக்கு இன்னும் ஞாபகம் இருக்குதோ, தழும்பு கூட லேசா ஆயிடுச்சு பாருங்க. ரெண்டாவது தடவை பண்ணும்போது ரத்தம் வராது. புரியுது நம்புறேன். அதே மாதிரிதான் வாழ்க்கையும். முதல் தடவை நம்ம ஏதாச்சும் ஒரு விஷயத்த செய்யும் போது நம்ம கஷ்டமா தான் இருக்கும். ரெண்டாவது தடவை செய்யும் போது பழகிடும். அதே மாதிரி தான் வாழ்க்கை. இதான் மோட்டிவேஷன். ஆமா, நான் முதல் தடவை பண்ணும்போது ரத்தம் வந்துருச்சு, ஓ, பயந்துட்டேன் அப்படின்னு நான் போய் சலூன் கடையில போய், "அண்ணே அண்ணே, எனக்கு நீங்க சேவிங் பண்ணி விடுங்கண்ணே" அப்படின்னு கேட்டா நமக்கு ஸ்கில் வராது. உங்களுக்கு ஸ்கில் வரும். ஒரு ஸ்கில் வரணும்னா நீங்க ஃபெயிலியர்ல இருந்து தான் சக்சஸா போக முடியும். புரியுதா சாம்பியன்ஸ்? இதுதான் மோட்டிவேஷன். இந்த மோட்டிவேஷனே போதும். முதல் தடவை எந்த விஷயம் பண்ணும்போது கஷ்டமா தான் இருக்கும். ரெண்டாவது தடவை பண்ணும்போது ஈஸியா இருக்கும். என்னென்ன பா என்னென்ன சொல்றோம் பாருங்க. கம்பி கட்டுற கதையெல்லாம் எடுத்து போடுறாங்க. நானே ஒரு பேபி தான். பேபி, எனக்கு பால் வேணும், பால் வேணும், பசிக்குது. ಓವರ್ ಮಲ್ತಿ ಮರ ಪಾಲ್ ಇಡಾಕೊಡು ಮರಲ. ಒಂದು ಇದು ಈ video. Next video ಇಂಚಿ ತನ್ನ ಬೇತೆ ಬೇತೆ ಕಂಟೆಂಟ್ ನಿಕ್ಲೆ ಕಣಪೆ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಇಂಪಾರ್ಟೆಂಟ್ ಆದ್ ತಿರ್ತ್ ಕಮೆಂಟ್ ಮನ್ಪುಲೆ. ನಿಕಲ್ನ ಕಮೆಂಟ್ ಮಂತಾರಂಡ ಎಂಕ್ ನಿಕಲ್ನೊಟ್ಟಿಗೆ ಇಂಟ್ರಾಕ್ಟ್ ಮನ್ಪಾರ ಬೊಕ್ಕಲ ಸುಲಭ ಆಪುಂಡು. ಬೊಕ್ಕ ನಿಕಲ್ ಕೆಲವೊಂಜಿ ಕಂಟೆಂಟ್ ಪಂಡಂಡ ಐತ ಬಗ್ಗೆ ವಿಡಿಯೋ ಅನ್ಪರ್ಲ ಇಂಕ್ ಸುಲಭ ಆಪುಂಡು. ಬೊಕ್ಕ ಈತೆ. Okay friends, bye. Okay.